ನಮಸ್ಕಾರ ಎನ್ನ ಚಾನಲ್ ಕೊಡೋರ ಮಾತೆಗಳ ಸ್ವಾಗತ. ಇನಿ ಯಾನ್ ಕೊಡೊಂಜಿ ಪಸತ್ ರೆಸಿಪಿ ನಿಗನೋಡ್ ಶೇರ್ ಮಂತೊಂದುಲ್ಲ. KFC ಸ್ಟೈಲ್ ಚಿಕನ್ ಪಾಪ್ಕಾರ್ನ್ ಇನಿ ನಮ್ಮ ಮಂತೊಂದುಲ್ಲ. ಮಸ್ತ್ ಈಸಿ ಉಂಡು ರೆಸಿಪಿ, ಬೇಗನೆ ಆಪುಂಡು, ನೆಟ್ ಜಾಸ್ತಿದಲ್ಲ ನಮಕ್ ಕೆಲಸಲ್ಲೇ ಇಜ್ಜಿ ಆಯ್ನ ಸಿಂಪಲ್ ರೀತಿಡ್ ಮನ್ಪರೆ ಪ್ರಯತ್ನ ಮಂದೆ ಇನಿ KFC ಸ್ಟೈಲ್ ಚಿಕನ್ ನಿಗ್ಲಿಗೆ ಡೆಫಿನೆಟ್ಲಿ ಮಸ್ತ್ ಲೈಕ್ ಅವ್ और ರೆಸಿಪಿಲ ಮಸ್ತ್ ಸಿಂಪಲ್ ಉಂಡು. ಬಲೆ ನೆಕ್ ನಮಕ್ ಇನ್ನೇನ ಬೋಡು ಅವತು ಒಂದ KFC ಸ್ಟೈಲ್ ಚಿಕನ್ ಮನ್ಪರೆ ಚಿಕನ್ ಪಾಪ್ಕಾರ್ನ್ ಮನ್ಪರೆ ನಮಕ್ ಇನಿ ಇನ ಸಾಮಗ್ರಿ ಬೋಡ್ ಅವತು ಒಂದ್ಗ ಮೂಲ್ ಯಾನ್ ಒಂತೆಗೆ ತೊಂದೆ ಕಾರ್ನ್ಫ್ಲೋರ್, ನಮಕ್ ಬೋಡು ರೆಡ್ ಚಿಲ್ಲಿ ಸಾಸ್ ಒಂತೆ ಅಂಚನೆ ಮೂಲ್ ನಮಕ್ ಆನಿಯನ್ ಪೌಡರ್ಲ ಒಂಚೂರು ಬೋಡ್ ಮೂಲ್ ಚಿಲ್ಲಿ ಫ್ಲೇಕ್ಸ್ಲ ಆಗತ್ತೆ ಉಂಡು ಅಂಚನೆ ಗಾರ್ಲಿಕ್ ಪೌಡರ್ದಲ್ಲ ಆಗತ್ತೆ ಉಂಡು ಮೂಲ್ ನಮಕ್ ಒಂತೆ ರಿಕ್ವೈರ್ಡ್ ಉಂಡು ವೆನಿಗರ್ದ ಅಂಚನೆ ಮುಂಚಿ ಪೌಡರ್ ಒಂತೆ ಕೆಂಪು ಮುಂಚಿ ಪೌಡರ್ ಒಂತೆ ನಮಕ್ ಪೇರ್ ಬೋಡು तो ಮೂಲ ಯಾನ್ ಒಂಜಿ ಕಪ್ಪುದಾತ್ ಪೇರ್ಲಾಗೆ ತಂದು ಅವ್ರು ಒಂತೆ ಪ್ಲೇನ್ ಅಟ್ಟ ಬೋಡ್ ನಮ್ಮನ ಜೊ ಗೋಧಿ ಅಟ್ಟ ಉಂಡತೆ ಅವು ಬೋಡ್ और ಉಪ್ಪು ಸ್ವಾದಾನುಸಾರ. ಸೊ ಈ ಪೂರ ನಮಗೆ ಸಾಮಗ್ರಿ ಆಗತ್ತೆ ಉಂಡು ಚಿಕನ್ ಪಾಪ್ಕಾರ್ನ್ ಮನ್ಪರೆ. ಸೊ ಬಲೆ ನಮ್ಮ ಚಿಕನ್ ಪಾಪ್ಕಾರ್ನ್ದ ವಿಧಾನ ತೂಕ ಈಗ ಮನ್ಪುನಂಚ ನಮ್ಮ ಮೂಲ್ಗೆ ತೊಂದ 500 ಗ್ರಾಮ್ದಾದ ಕೋರಿ ಬೋನ್ಲೆಸ್ और ಕೋರಿಗೆ ಆಲ್ರೆಡಿ ನಮ್ಮ ವಾಶ್ ಮನ್ಗೆ ತೊಂದ ಮೂಲ್ ಯಾನ್ ಒಂಜಿ ಜಾಲಿದ ಪಾತ್ರೆ ಪಾಡ್ದೆ ಜೊ ಎಕ್ಸ್ಟ್ರಾ ನೀರು ಇಪ್ಪುಂಡತೆ ಅವು ಪೂರಲ್ಲ ನೆತ್ತೊಲ ಹಿಡ್ದು ಪೋಡಂದು ತೆಗ ನೀರು ಒರಿಯರೆ ಬಲ್ಲಿ ಕೋರಿಗೆ ಮೀಡಿಯಮ್ ಸೈಜ್ಗೆ ತೊನ್ಲೆ और ಬೋಡಾಂಡ ನೆಡ್ಲ ಕಿಂಜ ಮಂತ್ಗೆ ತೊನೊಲ್ಲೀರು. ಸೊ ಮೂಲ್ತುಲೆ ಯಾನ್ ಈತ್ ಮಲ್ಲ ತೀತೆ ಇತ್ತೆ ಬಲ್ಲೆ ನೆಕ್ ನಮಕ್ ಇನ್ನೇನ ಪಾಡ್ರಂಡು ಅವತು ಒಂದ್ಗ ಕೋರಿಗಿತ್ತೆ ಯಾನ್ ಒಂಜಿ ಬೆಚ್ಚನೆ ಪಾತ್ರೆ ಪಾಡ್ಬಿಡ್ಪೆ ನೆಕ್ ಒಂಚೂರು ಕೆಂಪು ಮುಂಚಿದ ಪೌಡರ್ ಬಿರ್ಕಲೆ ಅಂಚನೆ ಮೂಲ್ ಒಂತೆ ಆನಿಯನ್ ಪೌಡರ್ಲ ಪಾಡ್ಬಿಡ್ಲೆ ಒಂತೆ ಗಾರ್ಲಿಕ್ ಪೌಡರ್ ಇತ್ತೆ ಆ್ಯಡ್ ಬಂದ್ಬಿಡ್ಲೆ ನೆತ್ತೊಲೆ ಇತ್ತೆ ನೆಕ್ ಪಾಡ್ಲೆ ರೆಡ್ ಸ್ಪೂನ್ ವೆನಿಗರ್. ಸೊ ಮೂಲ್ ನಮಕ್ ಕೊಡೊಂಜಿ ಸ್ಪೂನ್ ಪಾಡ್ಬಿಡ್ಕ ಅಂಚನೆ ಮೂಲ್ ರೆಡ್ ಟೇಬಲ್ ಸ್ಪೂನ್ ಚಿಲ್ಲಿ ಸಾಸ್ ಪಾಡ್ಲೆ. ಸೊ ಮೂಲ್ ಒಂಜಿ ಸ್ಪೂನ್ ಆಂಡ್ ಅಂಚನೆ ಮೂಲ್ ಕೊಡೊಂಜಿ ಸ್ಪೂನ್ನ ನಮ್ಮ ಚಿಲ್ಲಿ ಸಾಸ್ ಪಾಡ್ಬಿಡ್ಕ ಇತ್ತೆ ನೆಕ್ ಒಂಚೂರು ಉಪ್ಪು ಪಾಡ್ಲೆ ನಮ್ಮನ ರುಚಿ ಪ್ರಕಾರ. ಸೊ ಏತ್ ರಿಕ್ವೈರ್ಮೆಂಟ್ ಉಂಡು ಆದ್ರ ಉಪ್ಪು ಪಾಡ್ಬಿಡ್ಲೆ ನಿಕೊಲ ರುಚಿ ಪ್ರಕಾರ. ಮೂಲ್ ನಮ್ಮ ಇತ್ತೆ ಅರ್ಧ ಕಪ್ಪುದಾತ್ ಪೇರ್ ಪಾಡ್ಬಿಡ್ಕ ನೆತ್ತೊಲೆ ನನ ಪೂರೈಕ್ಲ ಲಾಯ್ಕಡ್ ಮಿಕ್ಸ್ ಮಂತೊನ್ಲೆ ಮಸಾಲ ಪೂರ ಕಡೆಟ್ಲ ಪತ್ತಡ ಅಂಚ ಲಾಯ್ಕಡಿತ್ತೆ ಮಿಕ್ಸ್ ಮಂತೊನ್ಲೆ ಅಂಚೆನೆ ಪೂರ ಮಿಕ್ಸ್ ಮಂತಾಯಗ ಇತ್ತೆ ಮೂಲು ಒಂಚೂರು ಚಿಲ್ಲಿ ಫ್ಲೇಕ್ಸ್ ಪಾಡ್ಬಿಡ್ಲೆ ಫ್ಲೇವರ್ ತಕ್ಕ ಇತ್ತೆ ನೆಕ್ ಪೂರೈಕ್ಲ ಕೂಡ ಲಾಯ್ಕಡ್ ಮಿಕ್ಸ್ ಮಂತೊನ್ಲೆ ಈರೇಗ್ ಬೋಡಾಂಡ ಖಾರ ಹೆಚ್ಚು ಬೋಡಾಂಡ ಈರ್ ಮುಂಚಿದ ಪೌಡರ್ ಕೊಡಂತ ಆ್ಯಡ್ ಮನ್ಪೊಲಿ ಈರ್ನ ರುಚಿ ಪ್ರಕಾರ ನೆಕ್ ಪೂರೈಕ್ಲ ಲಾಯ್ಕಡಿತ್ತೆ ಕಲಪ್ಲೆ ಪೂರಲ ನಮ್ಮನ ಲಾಯ್ಕಡ್ ಮಿಕ್ಸ್ ಮಂತ್ ಆತ ನನ ನೆಕ್ಕಿತ್ತೆ ಒಂಜಿ ಗಂಟೆಗೋಸ್ಕರ ಮ್ಯಾರಿನೇಷನ್ ಮಂತ್ ನಮಕ್ ಬರಿಡ್ ದಿಯರುಂಡು. ಸೊ ಉಂದು ಇತ್ತೆ ಒಂಜಿ ಗಂಟೆಗೆ ಫ್ರಿಜ್ಜರ್ಡ್ ದೀದ್ ಬುಡ್ಲೆ और ಐಡ್ ಬಕ್ಕ ನಮ್ಮ ತೂಕ ನೆಕ್ ಅಂಚ ಫ್ರೈ ಮನ್ಪೊನ್ ಒಂಜಿ ಗಂಟೆ ಆತಂಡ್ ಅವ್ನು ನಮ್ಮನ ಮ್ಯಾರಿನೇಷನ್ಲ ಮಂತ್ ರೆಡಿ ಆತಂಡು. ಸೊ ಮೂಲ್ ತುಯ್ಯಡ ನಮ್ಮನ ಕೋರಿ ಲಾಯ್ಕಡ್ ಪತ್ತದನ್ ಮಸಾಲ ವಗೇರ ಇತ್ತೆ ಮೂಲ್ ನಮ್ಮ ಒಂಜಿ ಕೆತ್ತಿ ಉಡೇತ್ ಪಾಡ್ಬುಡ್ಕ ನೆತ್ತಲೆ. ಸೊ ಒಂಜಿ ಕೆತ್ತಿ ಮೂಲ್ ಉಡೇತದ ನೆತ್ತಲೆ ನಮ್ಮ ಪಾಡ್ಬುಡ್ಕ ಇತ್ತೆ ಮೂಲ್ ಕೆತ್ತಿದ ಬೊಂಡುಗು ನಮ್ಮ ಫೋಕದ ಹೆಲ್ಪಡ್ ಇಜ್ನ ವಿಸ್ಕರ್ದ ಹೆಲ್ಪಡ್ ಲಾಯ್ಕಡ್ ಮೂಲ್ ತಿರ್ಗಾದ್ಗೆತ್ತೊನ್ಗ ಸುರುಟು ಮೂಲೆ ಲಾಯ್ಕಡ್ ನೆಕ್ ಫೇಟ್ ತಿರ್ಗಾಗೆತ್ತೊನ್ಲೆ ತೆಗೊಂದು ಲಾಯ್ಕಡ್ ಮೆಲ್ಟ್ ಆಪು ಐಡ್ ಬಕ್ಕ ನಮ್ಮ ನೆಕ್ ಪೂರ ಕಡೆ ಇಟ್ಲ ಸ್ಪ್ರೆಡ್ ಮನ್ಪೊಲ್ತು ಮೂಲ್ ತುಯಡ ಒಂದು ಲಾಯ್ಕಡ್ ಇತ್ತೆ ಕೆತ್ತಿ ನೀರು ಆತಂಡು ಇಜ್ನ ವರಿ ಉಂಡು ಅಂಚ ಮೂಲೆ ಸೈಡ್ ಒಂಜಿ ಕೋನೆಡು ಇಜ್ನ ಇರ್ ಒಂಜಿ ಲೋಟೆಡ್ಲ ಸುರುಟ್ ಕೆತ್ತಿದ ಉಡೇತದು ಫೇಟಿದ್ ಗೆತ್ತ ಐಡ್ ಬಕ್ಕಲ ನೆತ್ತಲೆ ಪಾಡೋಲಿ ನನ ನೆಕ್ ಕೈತ ಹೆಲ್ಪಡ್ ಇರ್ ಪೂರ ಕಡೆಟ್ಲ ಸ್ಪ್ರೆಡ್ ಮಂತೊನ್ಲೆ ಬೇಸಿಕ್ಲಿ ಮಿಕ್ಸ್ ಮನ್ಪ್ಲೆ ನೆಕ್ ಒಂಜಿ ಕೆತ್ತಿದ ಲಾಯ್ಕ್ ಕೋಟಿಂಗ್ ತಿಕ್ಕೊಂಡತೆ ಅಂಚಾದವು ನಮ್ಮ ಇತ್ತೆ ಮೈದಾದ ಜೊ ಕೋಟಿಂಗ್ ಮನ್ಪ ಐಗೋ ಲಾಯ್ಕಡ್ ಅಂಟುಂಡು और ನಮ್ಮನ ಚಿಕನ್ ಲಾಯ್ಕ್ ಸಾಫ್ಟ್ ಆಪುನ್ ಕೆತ್ತಿ ಪಾಂಡ್ನೇಟ್ और मस्त रुचील आपुन अगर ये केत्ती स्टेज जड़ा इरा स्किप मनपुल इन स्टेज और अगर प्रॉब्लम इजड़ा इर केत्ती ऐड ऑन मनप्ले नेकिते पूरे एकला लायकड मिक्स मंद गेतोन्ले ಇತ್ತೆ ನಮ್ಮ ಒಂಜಿ ಬೌಲುಡು ನಮ್ಮ ಗೆದ್ದಿ ತಿನ ಪ್ಲೇನ್ ಅಟ್ಟ ಉಂಡತೆ ಗೋಧಿ ಹಿಟ್ಟು ಅವು ಪಾಡ್ಬುಡ್ಕನೆ ಎತ್ತೊಲೆ ಒಂಜಿ ಕಪ್ಪದಾದ ನಮಗೆ ರಿಕ್ವೈರ್ಡ್ ಉಂಡು. ಸೊ ಮೂಲೆ ಆಯ್ತು ಒಂಜಿ ಕಪ್ಪದಾದ ಗೋಧಿ ಹಿಟ್ಟ ಪಾಡಿಯ ಅಂಚಿನ ಐಕೆ ಆನಿತ್ತೆ ಹಾಫ್ ಕಪ್ಪದಾದ ಕಾರ್ನ್ಫ್ಲೋರ್ ಪಾಡ್ಬುಡ್ಪೆ ಇತ್ತೆ ಒಂಚೂರು ಉಪ್ಪು ಪಾಡ್ಲೆ ನಮ್ಮನ ರುಚಿ ಪ್ರಕಾರ
ಒಂತೆ ಆನಿಯನ್ ಪೌಡರ್ ಪಾಡಲಿ अंचने वंते गार्लिक पाउडर पाडले गार्लिक पाउडर मस्त लाइट फ्लेवर बरपून तो यान सजेस्ट मन पे गार्लिक पाउडर पाडले नेक ऐके वंते चूर चिली फ्लेक्स ला पाडबुडले चिली फ्लेक्स ऑप्शनल नोडी बर्चिले स्किप मनपोली इत्ते ಒಂಚೂರು ಕೆಂಪು ಮುಂಚಿದ ಪೌಡರ್ ಪಾಡಲೆ ನೆಕ್ಕಿತ್ತೆ ಪೂರೇಕ್ಲ ಲಾಯ್ಕಡ್ ಮಿಕ್ಸ್ ಮಂತೊನ್ಲೆ ನಮ್ಮನ ಉಪ್ಪು ಬಕ ಮಸಾಲ ಪಾಡ್ದಿನ ಪೂರ ಲಾಯ್ಕಡ್ ಕಲತ್ತದು ನೆಟ್ ಲಾಯ್ಕಡ್ ಮಿಕ್ಸ್ आवनाड इतने नमना पॉपकॉर्न द फर्स्ट मैरिनेशन नम रेडी मनपुगा सो मूल नम ऑलरेडी मैरिनेट बंदिना कोरी घेतोंदिता और मूल वैता मित नम कोटिंग मनप्रोंड अवल नम रेडी मंद तो मूल इतना वरक या नाल कोरी द पीस पाड़बुड़पे और नेक किंच नम मिक्स मंत बुड़क नमक दप्प कोटिंग बोड़दागे पॉपकॉर्न और तुयड़ ऐत वंजी थिक कोटिंग इप्पुंड मित्तड ऐकोस्कर नमक डबल कोटिंग मनपर आपुंड तो मूल नम ऐते सुरुता कोटिंग मंतगे तोंग मस्त सिंपल उंड जो नम रेडी मंद ऐते उला नम नेक पाड्द नेक तिर्गाद मूल तुले फर्स्ट कोटिंग नमन दप्प आतन सो इंचने नमक बाकीद पूरला रेडी मनपरंड सो मूल नम ಗೆದ್ದಿಯ ಒಂಜಿ ಅಂಚನೆ ನಮ ಬಾಕಿದಲ ಕೋರಿ ರೆಡಿ ಮಂತ್ ಗೆದ್ದೀಕ चिकन पॉपकॉर्न द फर्स्ट कोटिंग नमन रेडी आतन मूलिर तुयड़ नेक दप्प आ दप्प कोटिंग आतजी तो ಒಂದು ಫಸ್ಟ್ ಕೋಟಿಂಗ್ ಐಕೋಸ್ಕರ ನಮಗೆ ಸೆಕೆಂಡ್ ಕೋಟಿಂಗ್ ಮನ್ಪೋಡ್ ಹಾಕೊಂಡು ಐಕೋಸ್ಕರ ಮೂಲ ನಮ್ಮ ಮ್ಯಾರಿನೇಟ್ ಬಂದಿದ್ದಿನ ವರಿದಿನ ರಸ ಉಂಡತೆ ಐತುಲೆ ನಮಕ್ ಒಂಜಿ ಗ್ಲಾಸ್ ದಾತ್ ಚಿಲ್ಡ್ ವಾಟರ್ ಪಾಡ್ರ सीमा नीर ठंडा नीर जो फ्रिज दीपते ऐता वंजी ग्लास सीमा नीर नेतुले पाड्बुडले और नेतुले नमक इते कोरी डिप मनपरंड अव तोजा इते मूल नम कोरी गेतोंद नमना मिक्स मंदीतिना मिक्सचर द नीर गेतोंद और उन नम जो रेडी मंदीता सुरुट कॉर्नफ्लोर बका अट्टद अवे मिक्सचर सो मूल नम सुरु वंजी कोरी गेಪ್ಪುಗ और उंद नीर दुले नेक डिप मनप्ले लायकड चंडी मनतोल्ले और उंद बैटर दुले पाड्पुडले और नेक लायकड कुडुंजी सेकेंड कोटिंग वस्कर लायकड मिक्स मनतोल्ले मस्त सिंपल मस्त ಈಸಿ रेसिपी उंड नेट दाड़ाला हार्ड एंड फास्ट रूल जी डबल कोटिंग वस्कर नमक इते सिंपल टेक्निक यूज मनपर तो मूल तोले ये दप्प कोटिंग तिक्कड नमक चिकन पॉपकॉर्न गोस्कर तो मूल नमन फर्स्ट चिकन पॉपकॉर्न द कोटिंग मंत रेडी आतन अंचुने नम बाकी दला मंतोंग डिप मनपर नीरड और गेप्पले चंडी मनपर बेसिकली ठंडा नीरड और नेक नम कोटिंग मनपग जो नम ऑलरेडी कोटिंग मंद ಗೆದ್ದಿದ್ದ ಫಸ್ಟ್ ಕೋಟಿಂಗ್ ವಸ್ಕರ ಸೊ ಮೂಲ್ತರೆ ಸೆಕೆಂಡ್ಲ ನಮ್ಮನ ರೆಡಿ ಆನ್ ಇತ್ತೆ ಇಂಚನೆ ಬಾಕಿದ ನಮ್ಮ ರೆಡಿ ಮನ್ ಯಾನ್ ಇತ್ತೆ ಒಂಜಿ ಪ್ಯಾನ್ ಗೆತ್ತೊಂದೆ ಆ ಪ್ಯಾನ್ ಯಾನ್ ಆಲ್ರೆಡಿ ಎಣ್ಣೆ ಪಾಡ್ ಗೆತ್ತೊಂದೆ ಎಣ್ಣೆ ಒಂಚೂರು ಹೆಚ್ಚು ಬೋಡ್ದಾಗ ನಮಕ್ ಚಿಕನ್ ಪಾಪ್ಕಾರ್ನ್ಗೆ ಡೀಪ್ ಫ್ರೈ ಮನ್ಪರಂಡು ಎಣ್ಣೆ ಬೆಚ್ಚ ಆಯ್ನಕ್ಕನೆ ನಮ್ಮ ಐತೆ ಒಂಜಿ ಪಾಪ್ಕಾರ್ನ್ ನೆತ್ತೊಲೆ ಪಾಡ್ ಬುಡ್ಕ ಸುರುಟು ಗ್ಯಾಸಿಗೆ ಹೈ ಫ್ಲೇಮ್ ಹಿಡ್ದಿದ್ದು ಎಣ್ಣೆ ಬೆಚ್ಚ ಮಂತೊನ್ಲೆ ಮೂಲಿತೆ ಎಣ್ಣೆ ಬೆಚ್ಚ ಆತಂಡು ಯಾನಿತೆ ಗ್ಯಾಸ್ ಸ್ಲೋ ಫ್ಲೇಮ್ ಹಿಡ್ದಿದ್ದು ಒಂಜಿ ಚಿಕನ್ ಪಾಪ್ಕಾರ್ನ್ ಎಣ್ಣೆಗೆ ಪಾಡ್ಬಿಡ್ಪೆ ಪ್ಯಾನ್ ಇರ್ನ ಏತ್ ಮಲ್ಲೊಂಡು ಐತ ಪ್ರಕಾರ ಚಿಕನ್ ಪಾಡ್ಲೆ ಮೂಲೆನ ಪ್ಯಾನ್ ಒಂಚೂರು ಮಲ್ಲೊಂಡು तो ಯಾನ್ ಜಾಸ್ತಿ ಚಿಕನ್ ಪಾಪ್ಕಾರ್ನ್ ಪಾಡ್ರೆ ಹಾಕೊಂಡು ವರಕ್ ಅಂಚನೆ ಆಯ್ತಾ ಬಾಕಿದೆಲ್ಲ ಚಿಕನ್ ಪಾಪ್ಕಾರ್ನ್ ಪೂರ ಪಾಡ್ಬಿಡ್ಪೆ गैस मीडियम फ्लेम दीदे कोरी लायकड फ्राय आरे बुडले हाई फ्लेम दीन इट कलर चेंज आपुंड नमन चिकन पॉपकॉर्न द बट कोरी पज्जी वरी उंड ऐकोस्कर नमक कोरी पज्जी दियर इज्जी तो गैस मीडियम फ्लेम दीदे चिकन पॉपकॉर्न लायकड फ्राय आरे बुडले चिकन पॉपकॉर्न एना वंजी साइड लायकड कायन बेदंड यान इतनिक टर्न मनफे बक्कोंजी साइडला अंचेने कायारे वस्कर सो गैस स्लो फ्लेम दिले जबी भी ईर चिकन फ्लिप मनफर द एಣ್ಣೆ ರಟ್ಟುನ ಚಾನ್ಸಸ್ ಇಪ್ಪುಂಡು तो गैस स्लो फ्लेम दीदे नेक फ्लिप मनतोन्ले पूरला कोरी नम अंचने कायाग रेड्ला साइड सो मूल्यान बाकीदला पूरा टर्न मंत के तोन्वेते नमन रेड्ला साइडला चिकन पॉपकॉर्न कायद रेडी आतंड इते यान नेक किचन टॉवल के ट्रांसफर मन के तोन्वे और नन यान इरे प्लेटिंग मन तो जो है नमन चिकन पॉपकॉर्न अंच आतंड
ನಮ್ಮನ KFC ಸ್ಟೈಲ್ ಚಿಕನ್ ಪಾಪ್ಕಾರ್ನ್ ರೆಡಿ ಆತಂಡ್ ಮಸ್ತ್ ಟೇಸ್ಟಿ ಆತಂಡ್ ಮಸ್ತ್ ಡಿಲಿಷಿಯಸ್ ಉಂಡು ತಿನ್ನಾರೆ ಮಾತೆಗ್ಲ ಮಸ್ತ್ ರುಚಿ ಆಪುಂಡು ಯಾನೀರೆಗ್ ಪಂದಿತ್ತೆ ನೆಕ್ಕೊಂಜಿ ಥಿಕ್ ಕೋಟಿಂಗ್ ಬರ್ಪುಂಡು ಅವು ಅಂಚೆನೆ ಥಿಕ್ ಕೋಟಿಂಗ್ ಬೇದನ್ ಅಂಚೆ ನಮ್ಮ KFC ತಿಕ್ಕೊಂತು ಚಿಕನ್ ಪಾಪ್ಕಾರ್ನ್ ಅಂಚೆನೆ ಒಂದು ಆತಂಡ್ ಸೇಮ್ ಈ ರೆಸಿಪಿ ಪೂರ ತೂಲೆ और ಇಲ್ಲ ಟ್ರೈ ಮನ್ಪ್ಲೆ ಐಡ್ ಬಕ್ಕ ಇಂಕ ಕಮೆಂಟ್ ಸೆಕ್ಷನ್ ನಿಗುಲ್ ಪಲ್ಲೆ ನಿಗೋನ KFC ಚಿಕನ್ ಪಾಪ್ಕಾರ್ನ್ ಅಂಚ ಆತಂಡು ಈರೆ KFC ಪೋಪುನಲ್ಲಿ ಆಗತ್ತೇಜಿ ಅಗರ್ ಈರು ಒಂದು ರೆಸಿಪಿ ಇಲ್ಲ ಟ್ರೈ ಮಂತಾಡ ಚಿಕನ್ ಪಾಪ್ಕಾರ್ನ್ಗೋಸ್ಕರ ಸೊ ವಿಡಿಯೋ ಪ್ಲೀಸ್ ಪೂರ ತೂಲೆ ಲೈಕ್ ಮನ್ಪ್ಲೆ ಏ ತಾಪುಂದಾತ್ ನಿಗೋನ ಫ್ರೆಂಡ್ಸ್ ಫ್ಯಾಮಿಲಿನಾಗೋನ ಶೇರ್ ಮನ್ಪ್ಲೆ ಕಮೆಂಟ್ ಸೆಕ್ಷನ್ ಇಂಕ ಫೀಡ್ಬ್ಯಾಕ್ ಕೊರೊಂದಿಪ್ಲೆ ಪಸಾ ತುಲ್ಲಾಡ ಸಬ್ಸ್ಕ್ರೈಬ್ ಮನ್ಪಂದೆ ಪೋರ್ಚಿ ನಾನು ನಮ್ಮ ತಿಕ್ಕುವ ಕುಡಂಜಿ ಪಸಾತ್ ರೆಸಿಪಿ ದೊಟ್ಟು ಅದ ಮುಟ್ಟ ಮಾತಲೆಲ್ಲ ಸುರಕ್ಷಿತವಾದಿಪ್ಲೆ ಪ್ಲೀಸ್ ಡೂ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಥ್ಯಾಂಕ್ ಯು ಬಾಯ್